ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆ ಚಲರ್ ಮತ್ತೆಲ್ಲ ಸೌಖ್ಯ ಮಾಡಿದ್ರೆ ಯಾರನ್ನ ಸೌಖ್ಯಲೆ ಸೊ ಇನ್ನು ಗುರುವಾರ ಏನ ಪೂರ ಟೈಮ್ ಟೇಬಲ್ ಮತ್ತೆ ಹತ್ತದಿಲ್ಲ ಆ್ಯಂಡ್ ಏನು ಲಾಗ್ ಮಲ್ಪಂದೆ ಒಂಜಿ ವಾರ ನಾನು ಶೂಟಿಂಗ್ ಒಂಜಿ ಲಾಗ್ ಮಲ್ತು ಹಿಡ್ದಕ್ಕೆ ಲಾಗ್ ಮಲ್ತಿದ್ದೆ. ಸೊ ಐಕೆ ತುಂಬಲು ಒಂಜಿ 2-3 ದಿನ ಲಾಗಿ ಮಂತ ಇಜ್ಜಂಡು ಕನ್ನಡ ಲಾಗ್ಲ ಏನು ಒಂಜಿ ವಾರ ಬಿಡ್ತಿತ್ತೆ ಪಂಡ ಡೈಲಿ ತುಪ್ಪ ನೆನೆ ತುಪ್ಪ ಹೊಡ್ ಬಂದು. ಸೊ ಇನ್ನು ನಾನು ಲಾಗ್ ಮಲ್ಪಕ ಬಂದು ಇನ್ನು ಲಾಗ್ ಮಲ್ಪಕ ಬಂದಾಂಡು ಸ್ವಂಚದ್ದು ಲಾಗ್ ಮಲ್ತಂದಿಲ್ಲ ಇನ್ನು ತೋಡುದು ಅದು ಮತ್ತು ಅದು ಮನ್ಪರ ಹಾಕೊಂಡು ಏನೇನು ಡ್ರೆಸ್ ಮತ್ತು ತಿಪ್ಪುಡು ಬಂದಿಲ್ಲ ತುಕ ಹೀಗೆ ಐಸ್ ಏನಿತ್ತೆ ಹೋಂದಿಲ್ಲ ಒಂಚೂರು ಲೇಟ್ ಅಂಡು ಚಂದಿಲ್ಲ ಅದು ಪಂಡ ಇನ್ನು ಬೇಲೆ ಮಾತಾಡಿತ್ತೆ ಬಿದ್ದಾಡ್ದು ಹೋಂದಿಲ್ಲ ಇನ್ನು ಒಂಚೂರು ಲೇಟ್ ಅಂಡು ಬಸ್ತಿಕ್ಕು ಬೊಕ್ಕದ ಪಂಡ ಇದು ಬಸ್ ಮತ್ತು ನೆಟ್ಟೆ ಇರ್ತು ಪಾಸ್ ಆಗ್ತಾನ ನಾನು ಚಶ್ಮಾಗೆ ನಿಕ್ಲಿರ್ಬೇಕ ದಪ್ಪೆರೆಗೆ ಹಾಕೊಂಡು ಬಡ್ತೆರೆಗೆ ಹಾಕಿ ದಪ್ಪೆರೆ ಪಂಡ ಮೂಲೆನೆ ಪೋಪ್ನ ಬಡ್ತೆರೆಗೆ ಹಾಕ್ಬಿಟ್ಟು ಬೋಡು. ಸೊ ಬೈಪಾಸ್ ಹತ್ತು ಪೋಪ್ನ ನೀ ಎಲ್ಲಂಚಿ ಮತ್ತು ಟೆಂಪಲ್ಗೆ ಬೋಡು ಎಲ್ಲ ಮಾತಾಡ್ಕೊಂಡು ಮರಣ ಹಿಡ್ದಕ್ಕೆ ಬೋಡು ಮುಂದೆ ಏನೋ ಒಂದಿತ್ತು ಬಟ್ ಬರ್ಸಾತ ಇನ್ನೊಂಚೂರು ತುಂಬ ಕಾಯ್ತಿದ್ದು ಚೂಡ್ದಾದೇನು ಶೆಕೆನೇ ಬಂದು ಮರಣಿ ಮತ್ತು ಭಯಂಕರ ಬರ್ಸಾತ ಜೋಕ್ಲಿ ಸಮೇತ ರಜೆ ಹುರಿಯರ ಬರ್ಸಡೆ. ಸೊ ಎನಿ ಎಲ್ಲ ಬೋಡು ಒಂದು ಎನಿ ಚೌತಿ ಎಲ್ಲ ಪಂಚಮಿ ಎಲ್ಲ ಷಷ್ಠಿ. ಸೊ ಚೌತಿ ಹಿಡ್ದಕ್ಕೆಂಕ್ಲ ಡೈಲಿ ಪೋಪ ಅಪ್ಪಾಗ ಮತ್ತು ಉತ್ಸವ ಇತ್ತನ್ನ ಪೋಪಿದ ಶೇಷವಾಹನೋತ್ಸವ ಅಶ್ವವಾಹನೋತ್ಸವ ಮತ್ತು ಇಪ್ಪಿದುಂಡು ಅಪ್ಪಾಗ ಪೋಂದಿತ್ತೆ ಇತ್ತೆ ಬರ್ಸಾತ ಅಂಚ ಪೋತಿಜೆ ಬರ್ಸ ಬತ್ತನ್ನ ಬೋಡು ಪ್ಲ್ಯಾನ್ ಮಾಡ್ದೆ ಅಲ್ಲ ಆಪಿದಿಲ್ಲದಲ್ಲ ಗೋಡೆ ಬಾತಿರ ಒಂದಿತ್ತ. ಸೊ ಬೋಡು ಅಂಚಲ್ಲ ಮನ್ಪೆರ ಅಂಡ ಒಂಜ ನೈಟ್ ಮನ್ಪೆ ಜನಂದೇನೆ ಕಂಟಿನ್ಯೂ ಮನ್ಪೆ ಒಂದು ಲೆಂದಿ ಆದಿತ್ತು ಮನ್ಪುಜಿ ಪುರ ನಾನು ಶೂಟಿಂಗ್ ಒಂಚು ವೀಡಿಯೋ ಪಾಡ್ದಿರ್ತದ ಅವು 24 ನಿಮಿಷನದನ್ನ ಇತ್ತುಂಡು. ಸೊ ಐಟೊಂದು ಹಿಂಗೆ ಕಮೆಂಟ್ ಬರ್ತಿತ್ತು ಮಸ್ತ್ ಬೋರ್ ಉಂಡು ಈ ಲಾಗ್ ಬಂದು ಆದಿಪ್ಪು ಪಂಡ ಏನು ಮಸ್ತ್ ಪಾತಿಡ್ದೆ ಇಟ್ಟು ಪಂಡ ಕೆಲವೊಂದು ಸರ್ತಿ ಪನ್ನವಲ್ಲ ರಿಪೀಟ್ ಆತುಂಡು ತೋಜುಂಡು. ಸೊ ಸಾರಿ ನೆಕ್ಸ್ಟ್ ಟೈಮ್ ತುಪ್ಪ ಎಡ್ಡೆ ಮನ್ಪುಗ ಆ್ಯಂಡ್ ಹೆಂಗೆ ಅಪ್ಪಗನೇ ಬಂದಿತ್ತೇರು ಜಾಸ್ತಿ ಲಂದು ವೀಡಿಯೋ ಮನ್ಪುಡ್ಚಿ ಬಂದು ನಾನು ಮನ್ಪುಜಾವಿ. ಬಸ್ಸಿಡಿಲ್ಲ ಐತಿನಿ ಪೂಪುನ ಏನು ಬರ್ಬೇಕು ಸಾಧ್ಯದ ಶಾರ್ಟ್ ಕಟ್ ಆಗ್ತದೆ ಬುಕ್ ಒಂದು ಶಾರ್ಟ್ ಕಟ್ ಪಲ ಪೋಂದಿದ್ದು ಬಟ್ ಎಂಕ್ಲೆಲ್ಲ ಐಟಂಜಿ ಒಂದು ರೋಡು. ಸೊ ಐತಿನಿ ಪೋಯಿನ ಜನ ಕೋಡಿ ಮುಟ್ಟ ಐಟಿ ಹೋದು ನೆಟ್ಟೆ ಬರೋಯ್ತನ ಎತ್ತಿ ಪೋಪು ನಾನು ನೆಟ್ಟೆ ಬರ್ಕೊಂಡು ನಾನು ನೆಟ್ಟೆ ಆಗಿತ್ತು ಇತ್ತು ಚಿಕ್ಕ ಬಾಬುಜಿ ಎಲ್ಲ ಬೇಗಾಡಿಗೆ ಬಂದಿದೆ ಬೇರೆ ಜಾಲಿ ಅಡ್ಡಿಜಿ ನಮ್ಮ ಬಟ್ ಕರ್ನಾಟಕ ರಾಜ್ಯಡು ಶುದ್ಧ ಗಾಳಿಪುನ 7 ರಾಜ್ಯಡು ನಮ್ಮೊಂದು ರಾಜ್ಯ ಸಾರಿ ಒಂದು ಜಿಲ್ಲೆ ಮಂಗಳೂರು ದಕ್ಷಿಣ ಕನ್ನಡ ಖುಷಿ ಆಗ್ಬಿಡದ ನಮ್ಮ ಐತಿಲ್ಲ ಕಾಡು ಮಸ್ತ್ ಉಂಡದ. ಪೂಜೆಲ್ಲ ಏನು ಕಟ್ ಮಾಡ್ತಿದ್ದೀರಾ ಹೆಲ್ತ್ ಬೆಲೆಗೆಲ್ಲ ಕತ್ತಂಡು ನಾನು ಕಟ್ ಮಾಡಿ ಕೊಡು ಫುಲ್ ಇಂಚ ಚೂ ದಪ್ಪ ಹೊಡಿಯೋಣ 5 ಬುಕ್ಕ ಕಟ್ ಮಾಡ್ಕೊಂಡು ಐತೆ ಕಟ್ ಮಾಡಿ ಪ್ಯಾರಾಗ
ಬೊಕ್ಕ ಏನ ಕೋಲ್ಮೋರಿಗೆ ಬಾಬ್ ಕಟ್ಟಿ ಸಾಕು ಎಂಕ್ ಇಷ್ಟ ಬಾಬ್ ಕಟ್ಟು. ಹೇ ಗೈಸ್ ಇಂಕ್ ಡೇ ಫುಲ್ ಲಾಗ್ ಮನ್ಪರ ಆಯ್ತು. ಮಧ್ಯಾಹ್ನ ಊಟ ಡ್ಯೂಟಿ ಇತ್ತು ಹಿಡಿದು ಕೊಂಚೂರು ಕಾಯಿನ್ ಸೆಟ್ ಮನ್ಪರ ಇರ್ತದೆ. ಸೊ ಅಂಚೆ ನಿತ್ತೆ ಲಾಗ್ನ ಕಂಟಿನ್ಯೂ ಅಂತಂದಿಲ್ಲ ನಾನು ಮುಲ್ಪನೆ ಜಪ್ಪ ಇರು. ಸೊ ಖುಷಿ ನಿಂಗೆ ಮತ್ತು ಇತ್ತೆ ಡೈಲಿ ಮುಲ್ಪನೆ ಜಪ್ಪನ ಇಂದೊಂದು ನಾನು ಡ್ರೆಸ್ ಎತ್ತೆ ಮಂಡ್ಯದ. ಸೊ ಇದು ಡ್ರೆಸ್ಸು ಏನಾದ್ರು ಈ ಕಲರ್ದೊಂಜಿಲ್ಲ ಡ್ರೆಸ್ ಇಜ್ಜಂಡು. ಸೊ ಇಕ್ಕದು ಮುಂದೆ ತಂದೆ ಫಿಟ್ ಮನ್ಪೋಡತ್ತೆ 300 ರೂಪಾಯಿ ಬರೀ ಡ್ರೆಸ್ ಶೋಪಿಂದ ಬನ್ನಿ. ಅವು ದಾದ ಪಂಡ ಇಟ್ಟೊಂಥರ ಡಿಮ್ ಬರೋನೊಂದು ಅದೊಂದು ಕಲರೇ ಡಿಮ್ ಆಯ್ತು ಕೈಟ್ಟು ನನ್ನ ಲೈಟ್ದ ಬೆಳಕದ ಅದನ್ನು ಟಿಕ್ಲಿಮ್ ಅಂತ ಹಾಕಿದು ವೈಟ್ ಬರೋನೊಂದು. ಈ ಟೈಪ್ ಉಂಡು ಒಂದು ಟಾಪ ಇದಕ್ಕೆ ಒಂದು ಪ್ಯಾಂಟ್ ಕಾರದಲ್ಪ ಒಂಚೂರು ಡಿಸೈನ್ ಉಂಡು ಇತ್ತೆ ಟ್ರೆಂಡ್ ಅದಂದು. ಬಟ್ ಇಂಕ ಕಾರದಲ್ಪ ಡಿಸೈನ್ ಅವ ಮತ್ತೆ ಇಷ್ಟ ಅಜ್ಜಿ ಬರೋದು ಸ್ಯಾಲ್ರಿಗೆ ತಿತ್ತೋಣ ಜಾತ್ರೆಗೆ ತಿತ್ತೋಣ ನಾನು ಬುಕ್ಕೊಂಜಿ ಉಂಡು ವೇಲ್ ಸೇಮ್ ಯಾನು ನಿಕ್ ಬಾರ್ದಿತ್ತದ ಫಾರ್ವೆಲ್ ಡೇಗೆ. ಸೊ ಅವೇ ಅಂಚಿನವೇ ಡ್ರೆಸ್ ಒಂಚೂರು ಚೇಂಜ್ ಆಗ್ತದೆ ಅದಕ್ಕೆ ಯಾನು ಆ ಅಂಗಡಿಡು 500 ರೂಪಾಯಿ ಕೊಡ್ದೆ ಇಂಚಿನವೆ ನಿಕ್ 300 ಸೆಟ್ಗೆ ಅಂಚಿನ ಖುಷಿ ಅಂಡಿಕ್ಕೆ ಎಂತ ಬುಕ್ಕೊಂಜಿ ಟಾಪ್ ಕೇಂದಿದ್ದೆ ಇನ್ನೇನು ಅಲ್ಪ ದೆತ್ತಿ ಹಿಡ್ದು ಬರ್ತದೆ ಇನ್ನೇನಾಡ ಕಾಸು ಇಚ್ಚಂದು 5 ಬೊಕ್ಕ ಏನೊಂಜಿ ಒಂದು ಚೇನ್ ತಂದೆ ಕಜ್ಜಾಯ ಮಾಲು ಕದುಂಡು ಏನಡ ಒಂದು ಗ್ಯಾರಂಟಿ ಚೈನ್ ಉಂಡು ಒಂದು ಎನ್ನೋ ಫ್ರೆಂಡ್ನ. ಸೊ ಒಂದೊಂಚೂರು ಕಪ್ಪಾದದು ಅಂಚೆ ನಾನೊಂಜಿ 250 ಕೊಡ್ದು ಒಂಜಿ ಗ್ಯಾರಂಟಿ ಚೈನ್ಲ ಪೆಂಡೆಂಟ್ ಎಂತ ತಂದೆ. ಓ ಆಯ್ತೇನು ಹೌದು ಅಪ್ಕೊಂಡು ಭಯಂಕರ ಹೆಂಗೆ ಕೊಡ್ಚು ಅಮ್ಮ ಐತೆ ಬಂತು ನಿಕ್ಕೆ ಚಿಕ್ಕಿ ಕೊಡ್ದಿತ್ತಲ್ಲ ಅವು ಆತು ಅಂದು. ಸೊ ಒಂದು ಈ ಚೈನ್ದು 180 ಸಮಥಿಂಗ್ ಆ್ಯಂಡ್ ಈ ಪೆಂಡೆಂಟ್ಗೆ 90 ರೂಪಾಯಿ. ಅಂದಿಟ್ಟು ಸೋಪ್ ಬರೋದು ಈ ಟೈಪ್ ಉಂಡು ಇಂದು ಏನ ಒಡೆಗಾನ ಇಂಚ ಔಟ್ಸೈಡ್ ಫಂಕ್ಷನ್ ಪೋನಾಗನೇ ಪಾಡೋಡು ಒಂದುಲ್ಲೆ ಇಜ್ಜಂಡೆ ಇಪ್ಪಲ ಕಪ್ಪಟೆಯನ್ನು ಚೈನ್ ಪಾಡೊಂದು ತೋಡು ಅಂಚ ಒಂದು ಔಟ್ಸೈಡ್ ಪೋನಾಗ ಇಪ್ಪಡು ಬಂದು ತೋಣ ಬೊಕ್ಕಂದೆ ನಾಲ್ಕನ ಶಾಪಡೆ ಒಪ್ಪಗೆ ಮತ್ತೆ ಕೊರಲಿ ಒಪ್ಪಗೆ ಇತ್ತಂಜೆ 50 ರೂಪಾಯಿ ಮತ್ತೆ ಹಾಕೊಂಡು ನೋಡ ಬಂಗಾರ ಇಜ್ಜತ್ತ ನಮಕಂದ್ರೆ ಬಂಗಾರ. ಸೊ ಅಂಚದು ಎಪ್ಪನದು ಎತ್ತ ನಾನು ಬಂಗಾರ ಇತ್ತೆ ಮಾತಿರಲ್ಲ ಇಂಚಿನೇನೆ ಪಾಡ್ನು ಬಂಗಾರ ಮತ್ತೆ ಏರು ಪಾಡ್ಲಿ ಬಂಗಾರ ದ ಕ್ರೇಜ್ ಇಜ್ಜಿ. ಬಟ್ ಇತ್ತೆ ಬಂಗಾರ ತಿತ್ತೊಂಡ ನೆಕ್ಸ್ಟ್ ಒಂಜಿ 10 ವರ್ಷ ಕರಿನಾಗ ಡಬಲ್ ರೇಟ್ ತಿಕ್ಕೊಂಡತ್ತ ಅಂದ ಅದಿ ಬರ್ಸ ಗೈಸ್ ಭಯಂಕರ ಬರ್ಸ ಅಂಚ ಡ್ರೆಸ್ ಶಾಪ್ ಪೋನಾಗ ಎಂಕ್ ಬಸ್ ಮಿಸ್ ಆಪುಂಡು ಅಂದಂಡು. ಬಟ್ ಬಸ್ ಮಿಸ್ ಆಯರದು ಬಸ್ಸೇ ಬೈಚಿ ಅಂಚ ಹೆಂಗೆ ಖುಷಿ ಅಂಡು ಇತ್ತು ಡ್ರೆಸ್ ತಿತ್ತೊಂದೆ. ಸೊ ನನ್ನ ತಗೋಡು ನನ್ನ ನೆಕ್ಸ್ಟ್ ಮಂತ್ ಒಂಜಿ ಡ್ರೆಸ್ ಬುಕ್ಕ ಸದ್ಯಗೆ ತೆಪ್ಪರಿಚಿ ಬುಕ್ಕ ಒಂಜಿ ಜೀನ್ಸ್ ಪ್ಯಾಂಟ್ ಟಾಪ್ ಆ ಟೈಪ್ದು ಮತ್ತೆ ತಿಪ್ಪೋಡು ಮತ್ತು ಆನ್ಲೈನ್ ಪರ್ಚೇಸ್ ಮಂತಿಲ್ಲ. ಬುಕ್ಕ ನಮ್ಮ ಚಾನಲ್ಡ್ ಒಂಜಿ ಮೀಶೋ ಪರ್ಚೇಸ್ ಮಂತ್ ನಾವು ಒಂಜಿ ವೀಡಿಯೋ ಬಿಡೋಡು ಬಂದಿಲ್ಲ ತುಕ ಇದು ಸದ್ಯಗೆ ಬಟ್ ಐಕದು ಒಂಜಿ A to Z ಚಾಲೆಂಜ್ ವೀಡಿಯೋ ಒಂಜಿ ಚಾಲೆಂಜ್ ಕೊಡ್ತೀರು ಅದನ್ನೆಲ್ಲ ಕಂಪ್ಲೀಟ್ ಮಾಡ್ಕೊಡತ್ತಿ. ಸೊ ನಾನು ಪಾಡ್ವೆ ಐಕು ತುಂಬು ಓಕೆ ಅಂಚ ಇಂಕ ಡ್ರೆಸ್ ಯಾನು ಅಪ್ಪಗನೆ ಪಂತೀನಿ ಕಂಡೆ ಯಾನು ದಾದಿತ್ತೆಲ್ಲ ಕಮ್ಮಿದು ಕೈ ಪಾಡ್ನ ಬಂದು. ಸೊ ಕಮ್ಮಿದ ಒಂಜಿ ತಿಕ್ಕುತ್ತಂದು. ಸೊ ಅಂಚೆ ಬೊಕ್ಕದ ಮಾಡ ಸೆಟ್ ಅದು ಸೆಟ್ಗಿಂಚ ಕಮ್ಮಿ ತಿಕ್ಕುನ ಬಾರಿ ಕಮ್ಮಿ ಯಾನು ಅಪ್ಪಗ ಚೂರು ಆತ ಎಡ್ಡೆ ಜಿನ್ನೆತ್ತಲ್ಲ ಐಕೆ 500 ಕೊಡ್ತೆ ಬುಕ್ಕ ನಿಕ್ಕೆ 300 ಬಡ್ದು ಬಡ್ಚಿ ಬಂದು ಬೇತೆ ಬೇತೆ ಇತ್ತು ಕಾಟನ್ ಟೈಪ್ದು ಅಂದು ಮಾತ್ರ ಕಾಟನ್ದಲ್ಲ ಪಾಲಿಸ್ಟರ್ ಆ ಟೈಪ್ದ ಕಾಟನ್ದ ಮತ್ತೆ ಎತ್ತಿಂದ ಐಕ್ಲಾತಿ 300 ಇಂಚ ಕಾಟನ್ದ ಕಮ್ಮಿಗೆ ತಿಕ್ಕುನ ಬಾರಿ ಕಮ್ಮಿ ಅದ ಪಂಡ ಕಾಟನ್ಗೆ ಎಡ್ಡೆ ಎಂದುಂಡು. ಸೊ ಅಂಚದು ಏನು ಕಾಟನ್ದು ತುಂಜಿ ತೋಡು ನೆಕ್ಸ್ಟ್ ಟೈಮಿನಿ ಪಂಡ ಭಯಂಕರ ಡಿಸ್ಕೌಂಟ್ ಇತ್ತು ನಿಕ್ಕೆ ನಾನು ಹೊಸ ಸ್ಟಾಕ್ ಒಂದು ಹೊಸಕ್ಕೆಲ್ಲ ಬರೋಡು ಪಂಡ ಹೊಸತ್ತ ಇದನ್ನು ಲೈಕ್ ಹೊಸ ಒಂದು ಇದನ್ನು ಲೈಕ್ ಹೊಸತ್ತು ಲೈನ್ ದಕ್ಲು ಬರ್ಪುನಕ್ಲಿಗೆ ಅಂಚನೆ ನೋಡಿ ನಾವು ಪಕ್ಕ 50 ಜನ ಅಂಚನೆ ಮಾಡಿದೆ ಲೈನ್ ದಕ್ಲು ಬರ್ಪುನಕ್ಲಿಗೆ ಪಿರ ಪಂಡ ಒಂಚೂರು ಕಮ್ಮಿ ಇಟ್ಟು ಬಂದಿರೋ ನೆಕ್ಸ್ಟ್ ಟೈಮ್ಲ ಬೆಲೆ ಬಂದಿರು. ಸೊ ಅಂಚದು ತೂಡು ಧ್ಯಾನ ಈಗ ತನಕ ನಮ್ಮ ಓಲ್ದಿತ್ತನ ಬಂದು 1 ಮಿನಿಟ್ ಗೈಸ್. ಸೊ ಹಿಂಗದೆಲ್ಲ ಕಾಸು ಕೊಡ್ತೇನೆ ಅಂದಲ್ಲ ಶಾಪಿನ ಪಂಪನತ್ತು. ಬಟ್ ನಾನು ಪ್ರತಿಯೊಂದು ಶಾಪಿಗೆ ಬಂದು ನಾನು ಕನ್ಫೆ ಇದಾದ ಮತ್ತೆ 500 ಇತ್ತು ನಾವು ಅದೇ ಸುಂದರ್ ಸೆಲೆಕ್ಷನ್ ಒಂದು ಕಡಬಡ ಒಂಜಿ ಶಾಪ್ ಉಂಡು ಅಲ್ಪ ಸಿಕ್ಕೊಂಡು ಫಸ್ಟ್ ಫ್ಲೋರ್ ಮಹಾಗಣಪತಿ ಟೆಂಪಲ್ ರೋಡ್ ಸೌರಭ ಟವರ್ ಕಡಬ.
ಮುಲ್ಪ ಯಾನು ಈ ಡ್ರೆಸ್ನ ಪರ್ಚೇಸ್ ಮಾಡ್ನ ಕಡವಾಡಿ ಇತ್ತನ್ನ ನಿಕ್ಲು ಅವರ ಸುಂದರ್ ಸೆಲೆಕ್ಷನ್ ಅವರ ವಿಸಿಟ್ ಮಾಡ್ತೀವಿ ಓಕೆ ಹಿಂಗೆ ಖುಷಿ ಅನ್ಬೇಕ ಅಲ್ಪ ಒಂದು ಅಕ್ಕೊಲ್ಲರ ಅದು ಶೋಕುಡೆ ಕಸ್ಟಮರನ್ನು ಟ್ರೀಟ್ ಮಾಡ್ತೀರಿ ಮೇನ್ ಬೋಡೈನಲ್ಲ ಹೋಗೋದು ಡ್ರೆಸ್ ಐತೆ ಶೋಕುಂಡ ಆತೆ ಶೋಕ್ ಅಲ್ಪ ಬೇಡ ಅಂತ ನಮ್ಮ ಮಾಡೋದು ಹಾಕಿಂದ ಮಸ್ತ್ ಖುಷಿ ಆಗ ಸೊ ಖುಷಿ ಅಣ್ಣಿಂಕು ಓಕೆ ಇಂಕ್ಲೈತೆ ಟೆಂಪಲ್ ಬಾಯ್ರಂಡು ಯಾನು ನನ್ನ ಮೀದು ಪೆದ್ದಾಳ್ದ ಆಲ್ಬುಕ್ಕ ತಿಕ್ಕುವೆ ಬರೀದಿಲ್ಲ ಇಲ್ಲದ ಆಲ್ಬುಕ್ಕೆ ಯಾನು ಪೋಪನ ಸೊ ಅಲ್ಪರೆ ಲಾಗ್ ಬಂಡಾಲಂಚೂರು ನಾಚಿಕೆ ಸ್ವಭಾವ ಸೊ ಯಾನು ಲಾಗ್ ಬಂದ್ವೆ ಅಟ್ಲೇ ನಾಚಿಕೆ ಉಂಡು ಯಾನು ಇಡೆ ಮುಟ್ಟಲ್ಲತ್ತೆ ಅನ್ನೊಟ್ಟು ಟೆಂಪಲ್ ಮತ್ತೆ ಪೋನಾಗ ಅಲ್ಲಿಗೆ ನಾಚಿಕೆ ಹಾಕೊಂಡು ಬಂಡದ್ದು ಏನು ಲಾಗ್ ಮನ್ಪೇನೆ ಅಂತದಿತ್ತೆ ಬಟ್ ಏನು ಮರನೇ ಆಟಕ್ಕೆ ಏಂಡೆ ಲಾಗ್ ಮನ್ಪೊಲಿಯತ್ತ ಅಂತ ಮನ್ಪು ತೊಂದರೆ ಯಾನ್ ಬರ್ಪಿಜಿ ಹಿಂಗೆ ಯಾನ್ ಬರ್ಪಜಿಂದ ಅಲ್ಲಿ ಮೆನ್ಷನ್ ಅಂತಿದ್ದಾರೆ ಮನ್ಪೊಂದು ಅಲ್ಲಿ ಬರೆಯಲು ದಯಪಂಡ ಅಲ್ಲಿಗೊಂಚೂರು ನಾಚಿಕೆ ಸ್ವಭಾವ ಅಂಚ ಅವು ಏನಕ್ಕಲತ್ತೆ ನಾಚಿಕೆ ಇಟ್ಸ್ ಓಕೆ ನಾವು ಮಾಡೋಣ ಮತ್ತೆ ಏನಿತ್ತೆ ಎಡೆಗೆ ಸ್ಟಾಪ್ ಮಾಡ್ತದೆ ಬೊಕ್ಕ ತಿಕ್ವೆ ಹೇ ಗೈಸ್ ಜಾಸ್ತಿ ಅನ್ನಂದು ಪೌಡ್ರ್ ಈ ಪಡೆ ಆಡಿ ಎತ್ತನಾಗ ಸರಿಯಾದಿಕೊಂಡು ಅಂಡದಲ್ಲ ಶೆಕ್ಕೆ ಇಜ್ಜತ ತಾಲ ಪೋವಂದ ಅಂತ ಇಂಚ ಅಂತ ಒಂದು ಆಪತ್ತಿಲ್ಲ ರೆಡಿ ಆದಿತ್ತಲ್ಲ ಸೊ ಅಂಚೈತೆ ಕಾಲ್ ಅಂತಲ್ಲ ಇಂಕ್ಲೈತೆ ಪಿದಾಡ್ಲ ಗಂಟೆ ಮಂಡೆ 10 ಗಂಟೆ ಮುಟ್ಟೆ ಪುಂಡು ಉತ್ಸವ ಸೊ ಇತ್ತೆ ಪೋಡು ಹೇ ಗೈಸ್ ಇಂಕ್ಲೈತೆ ಪೇಟೆಗೆ ರೀಚ್ ಅವ್ನು ಬತ್ತಾ ಸೊ ಅದೇನು ದೊಡ್ಡಬಿಟ್ಟಿದೆ ಕಂಡದೆ ಕಟ್ ರೀಸನ್ ಅಂಚೈತೆ ಎಂಗ್ಲ ಪೇಟೆಗೆ ಮಾತ್ರ ರೀಚ್ ಅವ್ನು ಬತ್ತಾ ಇತ್ತೆ ಪೇಟೆಗೆ ರೀಚ್ ಆಗಿ ಎಂಗ್ಲ ಒಂಜಿ ಸುತ್ತಾದ ಬರೋದಿಲ್ಲ ದಯಪಂಡ ಪೂರ ಪೇಟೆಡ್ ಎಂಚ ಮತ್ತು ಡೆಕೋರೇಷನ್ಸ್ ಮಂತದೇರು ಬಂದು ತೂವೊಂದು ಪೋಯ್ ಬಂದು ಇದು ಬಸ್ ಎಂತ ಮೂಲೆ ಪೋಪುಜತ ಸೊ ಎಂಚ ತೂವೊಂದು ಪೋಯ್ ಬಂದಾಂಡು ಇಂಚ ನಿಕ್ಲೆಗ ಯಾನ್ ಕಜ್ಬವೆ ಎಂಚೊಂದು ಡೆಕೋರೇಷನ್ಸ್ ಮತ್ತಕೊಂಡು ತುಳಿನಿಕ್ಲ ಅವು ನಮ್ಗೆ ನೆನಪಾಯ್ಜದನ್ನ ಗಂಟ ಪುದರ್ ಗೊತ್ತಿತ್ತು ಬಾಲಕೃಷ್ಣ ಶೆಟ್ನ ಗಡಿ ನಮ್ಮ ಪಂಡ ಇಂಜಾಂಡ ಅಂತ ಬಂತಾನ ನಿಜ ಗೊತ್ತಿಜ ಎಂಕ ಅಮ್ಮ ಪಂಡ ಇಂತೇರು ಏదో సతి ఎంచినే పుదరు ಗೈಸ್ ಎಂಗ್ಲೈತೆ ವನಸದಡಿ ಬತ್ತ ಸರಿ ಕಟ್ಟಲ್ಪ ಲಾಗೆ ಬಂತಾರೆ ಜವ ಸೊ ಇದ್ನೆಲ್ಲ ಬತ್ತದಕ್ಕೂ ಒಂದು ವನಸಿಗೆ ವೇಟ್ ಮಾಡ್ತದಲ್ಲ ಜನ ಇಂಚೂರು ಕಮ್ಮಿ ಅಂಚ ಲಾಗ್ ಬಂತು ಗೈಸ್ ಇನಿ ಮಸ್ತ್ ಸ್ಪೆಷಲ್ ಉಂಡು ಚಟ್ನಿ ಕೋಸಂಬರಿ ಸೌತೆದ ಉಪ್ಪಡು ಇದು ಬೊಕ್ಕ ಒಂದು ಬಟಾಣಿದ ಬೊಕ್ಕ ಅಲ್ಲ ಬೀನ್ಸ್ದ ಅದನ್ನ ಮಂತದೇರು ಸೊ ನನ್ನ ಬರೋಡತ್ತಿ ನನ್ನದ
ಬುಡ್ಲನ್ನ ಬುಡ್ಲೆ ಕಾಟ ಅಂತಂಡ పక్క బుడ్లేనా ಅಂದಿಯ ಅತ್ತೆ ನಾವು ಜೋರು ಬರ್ತೀರ ಪಕ್ಕ ಬುಡ್ಲೇನ ಅಂದ್ರೆ ವಾವ್ ಛೇ ನಾವು ವಿಡಿಯೋ ನೋಡಿ ವಾವ್ ಕನ್ನಡಲ್ಲ ಎಷ್ಟು ಪಡತ್ತೀರಿಯಾ spicy എന്റെ ഫേവറേറ്റ് വാവ് എന്റെ ഫേവറേറ്റ് అవులయ్యా బాను తూర్లేక ಯಾರು ಅದೇನೋ ಸ್ಟೋರೇಜ್ ಇಲ್ಲ ಬಿಡು ಪಿಂಚನೆಂತ ಹೇ ಗೈಸ್ ಎಂಕ್ಲೆತ್ಯ ಆಯ್ತು 11:45 2 ಜನ ನಡ್ತೊಂದಿತ್ತ ಮಾಮನಾಗ್ಲಿ ಇತ್ತರು ಎಂಗೆಲ್ಲ ನಡ್ತೊಂದಿತ್ತ ಜಾಲಿ ಅದ ಬುಕ್ಕಲ ಅವರ ನಿಂಜಿ ಗೆಸ್ಟ್ ಬತ್ತಿತ್ತು ನಮ್ಮ ಊರಿಗೂ ಏರ್ಪಂಡ ಅಲ್ಲಿ ಕಾಡಾನೆ ಬತ್ತಿತ್ತು ಒಂದು ಒಂಜಿ 2-3 ದಿನಕ್ಕೆ ತುಂಬು ಸೊ ಎಲ್ಲ ನಿಂತೊಂದು ಪೊಡಿಗೆ ಅಂತಂದು ದಯಣ್ಣಂದು ಆನೆಲ್ಲ ಬರ್ಪುನಂಚಿನ ಒಂದು ಏರಿಯಾನಿ ಇಂದು ಪನೊಲಿ ದಯಪಂಡ ತೋಟಗ ಹಿಡ್ದುಕ ಮೂಲೆ ಮಂತ ಬರೋಂದಿಪ್ಪುನು ಕರಿಸರ್ಚಿ ಪುರ ಬತ್ತದಲ್ಲ ಸಂಚೆ ಪೊಡ್ಸೊಂದು ಬತ್ತ ಬುಕ್ಕದ ಪಂಡ ಬುಕ್ಕದ ದಾಲೇಜಿ ಒಂಚೂರು ಕ್ಯಾಪ್ಚರ್ ಮಂತೆ ಬುಕ್ಕ ಜಾಸ್ತಿ ಲೆಂದಿಲ್ಲ ಮಂತರ ಪೋಯ್ಜಿ ಸೊ ಸಂತೆಲ ದಾಲ ಓಪನ್ ಇಜ್ಜಂಡು ಅಂಚ ಸಂತೆದ ವೀಡಿಯೋ ಅನ್ಪಿರಾಯ್ತಿ ಎಲ್ಲ ವಿನಿ ಸಂತೆದ ವೀಡಿಯೋ ದೆಪ್ಪೆ ಅಂಚ ನೀ ಗೋಬಿ ಮಂಚೂರಿ ತೆತ್ತೊಂಡೆ ಅಲ್ಲಿಗೆ ತಿನ್ನರ ಕಾಯ್ಜಿ 2 ಪೀಸ್ ಇನ್ನಗನೆ ಒಂಥರ ಅಂಡಿಗೆ ಅಂಚ ರಾಯ್ತು ಅನ್ನ ಅಂಡಲ್ಲ ಅದಕ್ಕೂ ಎಂಡು ಒಂದಿತ್ತಲ್ಲ ಅಂಚ ಬುಕ್ಕ ಅನ್ನ ಏನೋ ಖಾಲಿ ಮಲ್ತೆ ಅದಕ್ಕೆ ಅಮ್ಮ ಒಂಜಿ ಪಾರ್ಸೆಲ್ ಎತ್ತೊಂಡೆ ಗೋಬಿ ಬುಕ್ಕ ಕವರ್ ಇತ್ತಂದ ಐಟಮ್ ಎಲ್ಲ ಬಾಡೊಂದತ್ತೆಂಗ್ಲ ಸೊ ಇತ್ತೆ ಅಮ್ಮ ಬಾಯ್ ದೇಕೊಂದಿತ್ತಾರೆ ನಿದ್ದು ಹೇಳ್ತಿರ್ತಿರಲ್ಲ ಕೈನಿತ್ತೆ ಅಂಚೆ ನಾನು ಜಪ್ಪು ನಾಪುಜಿ ಎಲ್ಲ ಡ್ಯೂಟಿ ಬರಂಡು ಎಲ್ಲ ಒಂಚೂರು ಬೇಗ ಬರ್ತದೆ ಮೀದು ಬುಕ್ಕ ತಾತನಕ್ಕೆ ಬರೋ ಎಲ್ಲ ಬರ್ಪೇರು ಅಂಚ ಇನ್ನಿತ್ತ ಈ ಒಂಚೆ ಲಾಗ್ನೆಗ್ಲಿಗೆ ಸ್ಟಾರ್ಟ್ ಇತ್ತು ಅಂಚೆ ಲೈಕ್ ಮಾಡ್ತಾರೆ ಅಂಚೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ನಮ್ಮ ಚಾನಲ್ ತೊಗೊಂಡಿತ್ತು ಸಬ್ಸ್ಕ್ರೈಬ್ ಮಾಡ್ತಾರೆ